ದಾದ ಒಂದು ಪುರ ಏತ್ ಸರ್ತಿಯೇ ಇರುವರನ ಗೊತ್ತು ಲೇ ಈ ರೇಂಜ್ ಲೆಕ್ಕ ಆ ವರುಣ ಟೆನ್ಷನ್ ಆಯ್ತು. ಈ ಏನ್ ನನ್ನ ಹಾಸ್ಪಿಟಲ್ ಒಂದು ಡಾಕ್ಟರ್ ಮಾತ್ರ. ಈ ಡಾಕ್ಟರ್ ಬೇಲೆ ಮತ್ತೆ ನಾವು ಊಟಕ್ಕೆ ಬುದ್ಧಿ ಬಂದ್ರೆ ಈ ಏನಿ. ಊರ್ದಕ್ಕೆ ಬಂದು ಭಾವನೆ ಯಾನಿರಿಗೆ ಬುದ್ಧಿ ಬರೋದು ವಿದ್ಯಾಗಣ್ಯ. ನಿನ್ನ ಫ್ರೆಂಡ್ ನ ಸಂಗಡಿ ಬಂದು ಭಾವನೆ ಯಾನಿರಿಗೆ ಬುದ್ಧಿ ಬರೋದಿಲ್ಲ ಆತೆ. ಹಾ, ಆತೆ. ಆನೆ ನನ್ನೆ ಏನೋ ಒಟ್ಟಿ ಗತಿ ಗೊತ್ತಲ್ಲಿ ಮದುವೆ ಆಯ್ತಾ? ಅವಾಗ ಇಲ್ಲಿ ಹೊಳಿತಾರೆ, ಅವಾಗ ಬಂದು ನೀ ಬುದ್ಧಿ ಇತ್ತೆಷ್ಟು. ಅನನ್ಯ, ಒಂದು ಶುಭ ಕಾರ್ಯ ನಡಪನಾಗ ನಮ್ಮ ದಾಯ ಕೊಡ್ತೇನೆ ಬಂದು ದೇವರ ಮಿತ್ತು ಬಾರಬಾರದು ಎದ್ದ ಮನಸ್ಸಿದಾಗ ನಮ್ಮ ಮದ್ವೆಲ್ಲ ನಡೆಸ್ಬೋದು. ಅವತ್ತಂದೆ ಆ ಪೊಣ್ಣು ಪ್ರೀತಿಲ್ಲ, ಭಾರಿ ಎದ್ದೆ ಪೊಣ್ಣು. ಹಾ, ಧೃತಿ ಭಾರಿ ಎಡ್ಡೆ ಪೊಣ್ಣು. ನಿಖಿಲ ಪಾಲ್ಗೆ ಧೃತಿ ಭಾರಿ ಎಡ್ಡೆ ಪೊಣ್ಣು. ಆಂಡ ಎಂಕಲ ಪಾಲ್ಗೆ ಅತ್ತೆ ಆ ಎನ್ನ ತೂಕಲಾಗಿ ಪೋಯಿ ಈದಾದ ಅಂತಾನೆ. ಆ ತೂ ತೆಕ್ಕವನ ಬಿಟ್ಟು ಐಕ್ಯತೆ ಕನಕತೆಯ ಬೇರೆ. ಈ ನದಿನ ಫ್ರೆಂಡ್ ಸಾವಿರ ಸಾವಿರ ಕೊಡು ಸರಿಯಾಗುನು ತುಲೆ. ಎಂಕೀರ್ನ ಉಪದೇಶ ಅಗತ್ಯ ಇಚ್ಚಿ. ಎನ್ನ ಲೈಫ್ ಈ ನೈತ್ರಿ ಎಂಕ್ ಇಷ್ಟ ಇಚ್ಚಿ. Good bye. ಹುಚ್ಚುಗು ಪೇರ್ ಮೈತಿ ಸಾಧ್ಯದು ಆಯ್ತಾ? ಮೈಟಿ ವಿಷ ಅಮೃತ ಏನ ಸಾಧ್ಯ ಉಂಟ? ಛೆ, ಆಸ್ತಿ ಎಡ್ಡೆ ಮನಸ್ಸಿನ ಸಾಕೆತಿದೆ ಇಂಚಿನಾಲ ಒಂದು ಸಂಗತಿ. ಊರು ತೆಲ್ಕೆಗೆ ಪಿರಬೂಡು ಕೊಲ್ಕೆ ಮಾತಾಲ ಊರು ನಿಲ್ಕೆಗೆ.